ಮಾತೆರೆಗ್ಲ ಸೊಲ್ಮೆಲು ಸುದ್ದಿದ ವಿಶೇಷ ಕಾರ್ಯಕ್ರಮ ಗನಿಕ್ಲೇನು ಮಾತೆರೆಲ್ಲ ಮೋಕೆಡು ಎದುಕೊನ್ವೆ ತುಳುನಾಡು ಬಾರಿ ವಿಶೇಷ ನಂಬಿಕೆ ಆಚರಣೆಲು ಉಪ್ಪು ನಂಚಿತ್ತಿನ ನೆಲೆಬೀಡು ನಮ್ಮ ದೈವಲು ಕಾರ್ಣಿಕ ಮೆರೆಯಿ ನಂಚಿತ್ತಿನ ನಾಡು ಇಂಚಿತ್ತಿನ ತುಳುವ ನಾಡು ತರವಾಡದ ಇಲ್ಲು ಮನೆತನದ ಇಲ್ಲು ಪಂಡ ಐಕ ಬಾರಿ ಒಂಜಿ ವಿಶೇಷ ಮಾನಾದಿಗೆ ಉಂಡು ದಾಯಿಗಂದು ಪಂಡ ತರವಾಡದ ಇಲ್ಲು ಪಂಡ ನ್ಯಾಯ ಧರ್ಮದ ಇಲ್ಲು ಸತ್ಯ ಮೆರೆಯಿನ ಇಲ್ಲು ದಾನ ಧರ್ಮದ ಇಲ್ಲು ಪನ್ಪು ನಂಚಿತ್ತಿನ ಮಾನಾದಿಗೆ ವಿಶೇಷ ಗೌರವ ಸ್ಥಾನಮಾನ ಉಂಡು ಇಂಚಿತ್ತಿನ ವಿಶೇಷ ಗೌರವ ಸ್ಥಾನಮಾನನು ಪಡೆಯಿ ನಂಚಿತ್ತಿನ ಒಂಜಿ ಇಲ್ಲು ಪಂಡ ಅವು ಪುತ್ತೂರು ತಾಲೂಕುದ ಮುಂಡೂರು ಗ್ರಾಮಡುಪ್ಪು ನಂಚಿತ್ತಿನ ಅಜಿಲಾಡಿ ಬೀಡು ಅಂದು ಈ ಇಲ್ಲು ಬಜಿ ಒಂಜಿ ಇಲ್ಲತ್ತು ಒಂಜಿ ಮನೆತನ ಅತ್ತು ಈ ಇಲ್ಲಡು ದೈವಲು ಕಾರ್ಣಿಕ ಮೆರೆಯಿ ನಂಚಿತ್ತಿನ ಸತ್ಯ ಘಟನೆಗೆ ಸಾಕ್ಷಿಯಾಯಿ ನಂಚಿತ್ತಿನ ಇಲ್ಲು ಈ ಇಲ್ಲು ಇನಿ ಕಾನಗ ನವೀಕರಣ ಆದು ಇಲ್ಲದ ಇಲ್ಲೊಕ್ಕೆಲಾಪು ನಂಚಿತ್ತಿನ ಸಂಭ್ರಮಡುಂಡು ನವೆಂಬರ್ 28 ತಾರೀಕದ ಮುಟ್ಟ ಮೂಜಿ ದಿನದ ಕಾಲ ಈ ಇಲ್ಲಡು ದೈವಲಿನ ಪ್ರತಿಷ್ಠೆ ಅಂಚನ ದೈವಲಿನ ನೇಮೋತ್ಸವ ಇಂಚ ವಿಶೇಷವಾದ ಬಾರಿ ವಿಜೃಂಭಣೆಡು ನಡಪೆರುಂಡು ಬಲೆ ಈ ಒಂಜಿ ಕಾರ್ಯವೈಖರಿಲು ಎಂಚ ನಡಪುವ ಈ ಇಲ್ಲಗುಪ್ಪು ನಂಚೆತ್ತಿನ ಪರಂಪರೆದಾದ ಹಿನ್ನೆಲೆದಾದ ಒಂದಿನ ಮಾತ ತೆರೆಯೊಂದು ಬರ್ಪು ನಂಚೆತ್ತಿನ ಒಂಜಿ ಪ್ರಯತ್ನನು ಮಲ್ಪುಗ ಇತ್ತೆ ನಮ್ಮೊಟ್ಟುಡು ಅಜಿಲಾಡಿ ಬೀಡುಗೂ ಸಂಬಂಧಪಟ್ಟಿನಂಚಿನ ಒಂಜಿ ಗುತ್ತಾಯಿ ನಂಚಿತಿನ ಪಟ್ಟೆ ಗುತ್ತುದ ಗುರ್ಕಾರ್ಲಾಯಿ ನಂಚಿತಿನ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆ ನಮ್ಮೊಟ್ಟುಡು ಲೇರು ಬಲೆ ಅರೆಡ ಈ ಒಂಜಿ ಅಜಿಲಾಡಿ ಬೀಡುದ ಮನೆತನದ ಹಿನ್ನೆಲೆದ ಬಗೆಟ್ ತೆರೆಯೊಂದು ಬರ್ಕ ಸರ್ ನಮಸ್ತೆ. ಸತ್ಯಲು ಕಾರ್ಣಿಕ ಮೆರೆಯಿ ನಂಚಿತಿನ ಸತ್ಯ ಕತೆಕುಲು ಈ ಬೀಡುಗುಂಡು ಅಂಚಾದು ನೆತ್ತ ಹಿನ್ನೆಲೆದ ಬಗೆಟ್ ಇರು ತೆರಿಪಾದು ಕೊರುಪುನುಂದಾಂಡ ಅಜಲಾಡಿ ಬೂಡುನಂಡ ದುಂಬುದ ಕಾಲೋಡು 4 ಗ್ರಾಮವನ್ನು ಆಲೊಂತಿತ್ತಿನ ಬಲ್ಲಾಳ ರಸುಲು ರಾಜ್ಯದ ಬಾರ ಮಲ್ತೊಂದಿತ್ತೇರಿ ಈ ಬೂಡು 4 ಗ್ರಾಮ ನಾಲೊಂದು ಅಪ್ಪಾಗ ಆರನ ಕಾಲೋಡು ಬಾರಿ ಇಜ್ಜಿರಮಣಿ ನಡ್ತೊಂದಿಪ್ಪುನ ಪೊರ್ತುಡು ಮುಲ್ಪ ಈ ಆರನ ದರ್ಬಾರಡು 1000 ಕಟ್ಲೆ ಜನ ಈ ನಾಯ್ಲತ್ತಿಮಾರ ಕಂಬಳದ ಕೋರಿನೊಂಡ ಭೂಮಿತ ಮದ್ಮೆ ಚಾವಡಿತವಿಲ್ಲ ಹೆಣ್ಮ ದಿನತ್ತ ಆಯನೊಂಡ ಆರೆ ಕಾಲೋಡು ಬಾರಿ ಆ ಒಂದು ಇಜ್ಜಿರಮಣಿ ನಡ್ತೊಂದಿತ್ತನಿಗೆ ಅಪ್ಪಾಗ ಆರೆಡ ದಾನ ಒಂದು ಆರೆಗೆ ಈ ಬುಡ್ತ ನೀರು ಮುಗಿಂಡ ನಂಗೂ ಗೊತ್ತಿಜ್ಜಿ ಅಂಚಾಯನ ಹಿಡಿದ ಅವ್ರು ಆರನ ತಪ್ಪು ದಾಯ್ತವ ಇತ್ತನೊಂದು ದೆಯ್ಯೋಗ್ಲ ಅಗ್ಲಿಗ್ಲ ಗೊತ್ತು ಅಜಲಾಡಿ ಬೂಡು ಮೂಜಿ ದಿನೊತ್ತ ಜಾತ್ರೆ ಇನಿ ಕಾಂಡೆ ನಾಯ್ಲತ್ತಿಮಾರ ಕಂಬಳದ ಒಂದು ಅಂಗಣ ಕೆತ್ತಿತು ಸೇಡಿ ಹಾಕತು ಅಯ್ಯ ಬುಕ್ಕೋ ಬೈಯಾಟ ಲಕ್ಷದೀಪ ಆತು ಮಣದಾಣಿ ನಾಯ್ಲತ್ತಿಮಾರ ಕಂಬಳ ಎರುಜತ್ತದು ಕಂಡ ಕೋರುತು ಅಡತ್ತಿತು ಮತ್ತು ಆವಂತಿತ್ತಿನ ಕಾಲೋಡು 1000 ಕಟ್ಲೆಟ್ ಜನಕ್ಕುಳು ಬತ್ತ ಇತ್ತೇರಿಗೆ ಆನಿ ಈ ಜನಕ್ಕುಲ್ನ ದೆನ್ನು ತೂತು ಬಲ್ಲಾಲು ಐಕು ಒಂಜಿ ಉಣುಪು ವಿಷತ್ತಂಜಿನ ಮುರ್ತೊಂಗುಂದು ಅನ್ಪ ಒಂಜಿ ಕಾಯಿ ಉಂಡು ಆ ಕಾಯಿನ ಪಾಂಡ ಎರಡ ಉಣುಪು ಉಣಿಯರಾಪಜಿಗೆ ಇನ್ನು ಆ ಕೊಪ್ಪರೆದ ಉಣುಪುಗೂ ಪಾಡಿಯರಿಗೆ ಜನಕ್ಕುಲಿನ ತೂತು ಉಣುಪು ಕಮ್ಮಿ ಆವು ಅನ್ಪನ ನೆಟ್ಟಿಟ್ಟು ಐಕ್ ವಿಷ ಒಂಜಿ ನುಡ್ತೊಂಗುಂದು ಅನ್ಪನ ಕಾಯಿನ ಪಾಡಿಯರು ಆ ಕಾಲೋಡು ಈ ನುಪ್ಪು ಜನ ಕಾಲೋಡು ಬಡಾತು ಮುಲ್ಪ ನಾಯ್ಲತ್ತಿಮಾರ ಕಂಬಳತ ಕೋರಿ ಆತು ಬೀರಾಮರ್ಲಿರ್ಲ ಪಿಲಿಬೂತೋಲ ಭೇಟಿ ಆತು ಬಾಕಿ ದಿಮಾರಟ್ಟು ಬಂಡಿ ಕೂಟುತ್ತೋ ಪೂಕಾರ ಪಾಡುತ್ತು ಮಾತಾನಕ ಪೊರ್ತು ಬಯ್ಯ ಮುಟ್ಟ ಪಂಡು ಪುಲ್ಪು ಬತ್ನಾಗಲೇ ಬಯ್ಯ ಮುಟ್ಟ ಬಡಾತಿ ಇತ್ತನ ಪೊರ್ತುಡು ಆ ಬಡಾತು ಪೂಕಾರ ಪಾಡ್ತು ಬರ್ತದೆ ಈ ಬೂಟು ಒಣಸು ಮಾಲ್ಪುನಾಗ ಈ ನುಪ್ಪು ಕಾಯ್ಪುನೇಟು ನುಪ್ಪುನು ಬಾಯಿಗೆ ಒಂಜಿದೀರಂತೆ ಬಡಾತು ಪೂರ ಪೋಯಿರು ಅಪ್ಪಗ ಪೆರಪ ರಾತ್ರಿ ಚಾವಾಡಿಟ್ಟು ಪಿಲಿ ಚಾಮುಂಡಿಗೆ ನೇಮ ಉಂಡು ನೇಮೋಟು ಬಲ್ಲಾಳ ರಸುಲು ಬೂಡುರ್ತು ಪೂತು ಅಲ್ಪ ಕುಳ್ಳಿದು ದೆಯ್ಯ ಜೋಗೋಟು ಬಣ್ಣಗ ಭೂತ ಬಲ್ಲಾಳ ರಸುಲ್ಟ ಎಂಡಿಗೆ ಒಂದು ಧರ್ಮ ನಡತ್ತನೋ ಅವನು ಸ್ವಲ್ಪ ಇನಿಲ ಕೆಣ್ಣು ಅಂಚಾನೆ ದುಂಬುಳು ಅಂಚಾನೆ ಧರ್ಮ ನಡತ್ತನೋ ಅವನು ಧರ್ಮ ನಡತ್ತಂಡಿ ಎಂಚ ಧರ್ಮ ನಡತ್ತಂಡಿ ಧರ್ಮ ನಡತ್ತಂಡ ಬತ್ತಿಂಚಿನ ಜನಕ್ಕುಳು ಬಡಾತು ಬಂಜಿ ಕಟ್ಟತ್ತು ಕಣ ನೀದಿರೊಂದು ಪೋಯಿರತ್ತ ಹೌದಾನೆ ಅಗ್ಲು ನುಪ್ಪು ನುಣ್ಣ ಅಂತ ಪೋಯಿನ ಅಂತ ದೆಯ್ಯೋ ಕೇಳಿ ಎನ್ನ ಧರ್ಮನೋ ನಿನ್ನ ಧರ್ಮನೋ ಅಂತ ಕೇಳಿರಿ ಅವು ಧರ್ಮ ನಿನ್ನವು ಎನ್ನ ಧರ್ಮ ಅಂದಂಡ ಈ ನೃತ್ಯಂಗುಂದು ಮಾಡ್ಬಿಡಿ ನಾವು ಉಣುಪುಣು ಅಂತ ಲೆಕ್ಕ ದಾನೆ ಮಾಡ್ತಾ ಅದಕ್ಕೆ ಇನಿ ಮುಟ್ಟ ಧರ್ಮ ಕಮ್ಮಿ ನಡತದ್ರ ಇಂಚಿನ ಕುಚ್ಚನತ ಪಾತ್ಯಾರ ಈ ಬೂಟುಡು ನಡತದ್ರ ಅಂದು ದೆಯ್ಯೋ ಬಲ್ಲಾಳ ರಸುಲ್ಟಕ್ಕೆ ಎಂಡಿಗೆ ಅಪ್ಪಾಗ ಒಂದು ಧರ್ಮ ಎನ್ನೋ ನನ್ನಗ ಎನ್ನ ಧರ್ಮ ಅತ್ತು ನಿನ್ನವೇ ಧರ್ಮ ಎನ್ನ ಧರ್ಮ ಅಂದಂಡ ನಿಕ್ಕು ನಾಣ ಈ ಬೂಟುಟ್ಟು ಜಾಗೆಜ್ಜಿ
ಇಂದು ಪಂಡಿತ್ 16 ಗಂಟೆ ರಾತ್ರಿಗೆ ನಿಕ್ಕ ಅಂಬ್ಯಾಂಬಾಳ ಪನ್ಪುಣ ಅಂಚಿನ ಒಂಜಿ ರಾಜ್ಯ ಉಂಟು ನೀನು ಆಡೆಗೆ ಪಜ್ಜಿ ಮಾಡಾಳ್ತಾ ಕೋಲ್ತಿರಿನ ಕುಂಟು ಸುಂದಿತು ಕೋಲ್ತಿರಿ ಮಾಲ್ತಿತ್ತು ಪತ್ತಾತು ಕೊರಿಯರಿಗೆ ಇಂದು ನಿಕ್ ನಿನ್ನ ರಾಜ್ಯ ಮುಟ್ಟಾಗಿ ಯಾರು ಈ ನಿಕ್ ನಾನ ಮುಲ್ಪ ಇಜ್ಜಿದ್ದು ನೋಡಿದೆ ಈ ಬಲ್ಲಾಲ ಸುಲೇನು ಕಡಪಡ್ತು ದೆಯ್ಯೋ ಕೊರಂಡಿಗೆ ಐರ್ದು ಬುಕ್ಕ ಏತಾ ಕಾಲೋಟು ಈ ಬೂಡು ಅರಾರಿ ಆತು ತುಂಬ ನೆಕ್ಕಿ ಕೊಡ್ತೊಂದು ಒಂಜಿ ನರಮಾಣಿ ಇಜ್ಜಂದೆ ಎಲ್ಲ ದೆಕ್ಕ ಬರ್ಪಿಜಿ ರಂಚಿನವಣ್ಣಗ ಇಪ್ಪೇರಿಗೆ ಅಪ್ಪಾಗ ಮುಲ್ಪ ಬೀರ ಮರಲಿಲ್ಲ ಫಿಲಿಬೂತದ ಬಾರಿ ಮಲ್ಲ ರಾಜನ್ ದೆಯ್ಯೋ ಮುಲ್ಪ ಒಂಜಿ ಮುಲ್ಪ ಕಾಪಾಡೇರು ಬಾಕುಡೇರು ಅಗ್ಲೆಗೆ ಅಗ್ಲ ಅಪಘಾತ ಇತ್ತನಂಚಿನ ಕಾಪಾಡೇರಿನ ಪುದರ್ ಕಲಾಳೆ ಮುದ್ದೆ ಎಂದು ಮಂಡತಿಗೆ ಈ ಕಲಾಳೆ ಮುದ್ದೆ ಎಂದು ಪಣಪುಣ ರೂಪೋಟು ಈ ಬೀರ ಮರಲಿಲ್ಲ ಫಿಲಿಬೂತೋಲ ಅಗ್ನ ರೂಪೋಟು ಸೊರಕೆ ಬಾವಗು ಪೋಯಿರಿ ಸರ್ವೆ ಬಾವಗು ಪೋತು ಸರ್ವೆ ಬಾವುಟು ಈ ಅಳಿಯಾಟ ಸಂತಾನದಾರನ ಹಿರಿಯಾರನ ಉದಾರು ಬೆಂಕಿಯಪ್ಪಾಳ್ವೀರು ಅಲ್ಲ ಅಪ್ಪೆಲ್ಲ ಮಗ್ಗೆ ಬಾಲೆಲ್ಲ ರಡ್ಡಿ ಜನ ಉಳ್ಳ ಎಣೆಗೆ ಇಂಜಿ ನಟ ಮಧ್ಯಾಹ್ನದ ಬರ್ತಡು ಒಯ್ರಿಗೆ ಮಧ್ಯಾಹ್ನ 16 ಗಂಟೆ ನಟ ಮಧ್ಯಾಹ್ನ ಕೊಡ್ತು ಹೋತು ಲೆತ್ತೇರಿಗೆ ಬತ್ತೇರಿಗೆ ತಾನೆ ನಿಗ್ಲು ಹೊಲ್ತು ಬತ್ತನ ಎಂಕ್ಲ ಇಂಜ ಅಜಲಾಡಿ ಇರ್ತು ಬತ್ತನ ಆಗಲಿ ದಾನೆ ನಿಗ್ಲು ದಾನೆ ಈರಿ ದಾನೆ ಮೂಲು ಅಂತನ ಈತ ಈರಿ ಇಂಚಿನ ನಿಗ್ಲಿಗೆ ಈರೆಗೂ ಪೋತು ಆ ಅಜಲಾಡಿ ಬೂಟು ಡುಂಚರ ಬಳ್ಳಿಯೋ ಒಂದು ಈ ಕಾಪಾಡೇರಿ ಬಂಡೇರಿಗೆ ಅತ್ತತ್ತು ಇತ ದುಂಬು ಇತ್ತಿನ ಬಲ್ಲಾಲ ರಸುಲು ಮಕ್ಕಳು ಕಟ್ಟುತ್ತಾರೆ ಎಂಕ್ಲ ಸೆಟ್ರನಾಗ್ಲು ಬಂಡ ಎಂಕ್ಲ ಅಳಿಯ ಕಟ್ಟು ಸಂತಾನ ಅಂಚೆ ಆಡಿಗೆ ಈ ದೆಯ್ಯೋಳು ಮುಗ್ಗುನ ಕಾಪಾಡೇರಿನ ರೂಪೋಡು ಅಪ್ಪಾಗ ಬಂಡೇರಿಗೆ ಆ ಪುಂಜು ಉಳಾಡಿತು ಬತ್ತದು ದಾನೆ ನಿಗ್ಲಿದಾನೆ ನಿಗ್ಲಿಗೆ ಆ ಅಜಲಾಡಿ ಬೂಟುಟು ಇಂಚ ಅರಾರಿ ಆತಿ ಪುನಃ ಪೋತು ಇರೆ ಕುಲ್ಯಾರ ಬಳ್ಳಿಯ ಓ ರಾಮ ಓಡೆಗಾಂಡ್ಲ ಪೋಳಿ ಅಜಲಾಡಿ ಬೂಡು ಬಾರ ಸಾಧ್ಯತಿ ಅಲ್ಪ 16 ಗಂಟೆಗೆ ಬೆರಿ ಅಂಚಿನ ಬಲ್ಲಾಲ ರಸುಲೇನಿ ಬೆರಿವತ್ತನ ಬೂತೋಳು ಆ ಬೂತೋಳು ಇತ್ತನ ಜಾಗೆಗೆ ಎಂಕ್ಲ ಬರ್ಪು ಜಪ್ಪ ಎಂಕ್ಲೇನಾ ಬೂತೋಳು ದೀಡಾಯ ಅಂದು ಆರು ಬಂಡೇರಿಗೆ ಅಕ್ಕಮ್ಮ ಅಂದು ಪಣಪುಣ ಪುಂಜು ಮುಗುಲು ಪೋಯಿನ ಬಾಗುಡೇರು ಕೇಂಡೇರಿಗೆ ಎಂಕ್ಲೆ ಚೂರು ಬಾಜೇಲು ಕೊರ್ಲೇನು ಅಂಟು ತನಕ ಉಲಾಯಿ ಬಾಜೇಲು ಕೊಟ್ಟಿರ ಪೋನಕ ಮುಗುಳು ಜಾಲ್ಟ್ ಮಾಯ ಇರು ಪುಂಜು ಬೆರಪ ಬತ್ತದು ಇಂಚ ತೂನಗ ಜಾಲ್ಟ್ ಏರ್ಲೆಜ್ಜಿರು ಓಡಿಬೇಡು ಆತನಗ ತೊಟ್ಟಿಲ್ದು ಜೆತ್ತಿನ ಬಾಳೆ ರಟ್ಟು ಬೂಳ್ಪುಂಡಿಗೆ ಭೂಮಿ ಇಡ್ತು ಆಕಾಶ ಭೂಮಿ ಬೇಲೆಕ ತೊಟ್ಟಿಲ್ದು ಒಂದೊಂದಿಗೆ ಇಂದು ತಾನೆ ಈ ನಮ್ಮನೆ ಬಾಳೆ ಬೂಳ್ಪುಣ ಅಂದು ಆರು ಪುಂಜು ತೂನಗ ಬಾಳೆ ತಗ ಇಟ್ಟು ಕೊಡಿರೆಟ್ಟು ಮಂಜಾಳ್ತ ಬೂಳಿಯ ಪಾಡ್ತು ಪತ್ತೊಂದು ಬಾಳೆ ತೆರಿಪುಂಡಿಗೆ ಇದು ದಾನೆ ಕಾರ್ಯ ಇದು ಇಂಚ ಆಯ್ನ ದಾನೆ ಎಂದು ಕೇಳಿನಾಗ ಪಂಡೇರಿಗೆ ಅವು ಇಂದು ಬತ್ತದನ ಅಲ್ಪಾಟಾಗಲಿ ಆ ಬೂಡುತ್ತ ದೆಯ್ಯೋಲೆ ಬೈದಿನ ಅಂದು ಪಂಡೇದು ಆ ಪಂಡೇರಿಗೆ ಇಂದು ಈರು ಮುಳ್ತು ಆಡೆ ಪೋಡು ಅವು ದೆಯ್ಯೋಲ್ನ ಎಕ್ರಪೆ ಅಂದು ಅಂಚ ಬೆತ್ತದ ತೊಟ್ಟಿಲ್ಡು ತುಂಬುದ ಕಾಲಡು ಬೆತ್ತದ ತೊಟ್ಟಿಲ್ಡು ಈ ಬಾಳೆನು ತುಂಬ ಉಂಟು ಈ ಬೂಡುಗು ಆ ಅಕ್ಕಮ್ಮ ಪಣ್ಪುನಾರು ಬರ್ಪೇರು ಐರ್ದು ಬುಕ್ಕ ಈ ಅಜಲಾಡಿ ಬೂಡುಡು ಅಳಿಯ ಕಟ್ಟ ಸಂತಾನದಾಗ್ಲು ಸೆಟ್ರನಾಗ್ಲು ನಾ ಹಿರಿಯಾರನ್ನು ಮಂಡ ಬೈಂಕ್ಯಪ್ಪಾಳ್ವೇರು ಐರ್ದು ಬುಕ್ಕ ಮುಗುಳು ಇತ್ತ ಘಟ್ಟದ ಗಾಡಿ ಸಮುದ್ರದವರೆ ಮುಟ್ಟ 5,000 ಈ ಬೂಡು ತಾಗಲ ಅಂಚ ಅಂಚ ಐರ್ದು ಬುಕ್ಕ ಇನಿ ಮುಟ್ಟಾಗಲ ಈ ಬೂಡುಡು ದುಮ್ಮದ ಕಾಲೊಡೆಂಚಿನೊಂದಂಡ ಮಾಳಿಗೆತ ಇಲ್ಲಿ ಈತೆ ಮಳ್ಳಿಟ್ಟು ಮಾಳಿಗೆತ ಇಲ್ಲಿ ಇತ್ತಲಿ ಬೂಡು ಮುಳಿತಾವು ಇಂಚ ಇತ್ತ ಅಂಚನೆ ಬಾಜುಲ ತಕೊಂಡ್ಕೊಳ್ಳು ಪೂರ ಆತು ಬಲ್ಲಾಲ್ನಾಗ್ಲ ಬೇತೇನೆ ಇತ್ತನ ಒಂದು ಸೆಟ್ರನಾಗ್ಲು ಬರ್ತದೆ 5 ಬುಕ್ಕ ಪ್ರತಿ ಬಲ್ಲಾಗ್ಲಾತಿ ಇತ್ತ ಅಜಲಾಡಿ ತಗಲ ಅಕ್ಕಮ್ಮ ಮಣ್ಪುನಾರು ಬೆಂಕಿಯಪ್ಪಾಳ್ವೇರು ಇಡ್ತು ಬುಕ್ಕ 5,000 ಕುಟುಂಬ ಸಂಸಾರ ಅಲ್ಪಾರ್ಥ ಬುಕ್ಕ ಸ್ಟಾರ್ಟ್ ಆಯ್ತು ಪಂಡ ಅಪ್ಪ ದೈವಲು ಎಂಚ ಪಂಡ ಅಧರ್ಮನು ಕರ್ತದು ಧರ್ಮನು ನಾಟಾಯರೆಗೆ ಬೋಡಾದು ಅಂಚಿನ ಒಂಜಿ ಶಿಕ್ಷೆನು ಕೊರ್ನ ಅಂಚಿತ್ತಿನ ಕಾರ್ಣಿಕ ಮೆರೆಯಿನ ಅಂಚಿತ್ತಿನ ಮಣ್ಣು ಅಂಚಿದ ಬಂಡ ಈ ಮೂಲು 4 ಗ್ರಾಮಡು ಪಂಚಾಯತಿಗೆ ಆಪಣ ಮುಲ್ಪ ಗ್ರಾಮ ಚವಾಡಿಡು ಈ ಬೂಟುಡು ಬಂಡ ಈ ಬೂಟುತ ಸತ್ಯೋಲ್ನ ಕಟಾಕ್ಷ ಮಂಡ ಪರಶುರಾಮ ಸಿಸ್ಟಿಟ್ಟು ಭಾರಿ ಮಳ್ಳ ಒಂದು ನೋಡಿ ದಾನೆ ಮಂಡ ಐರ್ತು ಬುಕ್ಕ ಮುಗುಲ್ನ ಹಿರಿಯ ಬೆಂಕಿಯಪ್ಪಾಳ್ವೇರೆ ಕಾಲೊಡ್ತು ಬುಕ್ಕೋಗು
ಬಾರಿ ಮಲ್ಲ ಬುಡ್ತಾ ಇಲ್ಲಿ ಮುಳಿತಾವಂಡ್ಲ ಬಾರಿ ಬಾರಿ ಬರಲ್ಲ ಕಾರ್ಬಾರ ಮಾಡ್ತಾನಲ್ಲ ಮುಗುಳಿಗೆ ಪೂರ ಈ ಘಟ್ಟದ ಗಾಡಿದು ಸಮುದ್ರದ ಬರಿ ಬಿಟ್ಲ ಆತ ಭೂಮಿ ಇನಿಕ್ಕಲ್ಲ ಏತ ಲಕ್ಷ ಮುಡಿಯಾಡ್ತ ಡಿಕ್ಲೇಷನ್ ಹೋತಂಡ್ಲ ಈ ಬುಡ್ದಾಗ್ಲೇನೆ ದೆಯ್ಯ ಕೈ ಬಿಡ್ತಿಜಿ ದಾನ ಧರ್ಮಡ್ಲ ನಡತ್ತದಿಲ್ಲ ಬುಕ್ಕ ಒವ್ವೊಂಜಿ ನಮ್ಮುನಾಯಗಳ ನಮ್ಮಂದ ನಾಯನ್ಲ ಬಿಡ್ತಿಜಿ ನಮ್ಮ ನಾಯನ್ಲ ಬಿಡ್ತಿಜಿ ಮಾಂತ ಈ ಪರಶುರಾಮ ಸಿಟ್ಟಿಡು ಒಂಜಿ ಉತ್ಸವ ಈ ಅಜಲಾಡಿ ಬೂಡುಡು ಮೂಜಿ ಉತ್ಸವ ಮೂಜಿ ನೇಮೋ ಒಂಜಾತ ಅಂಡ ಏರ್ಲ ಇಜ್ಜಾಂದಿನ ಕಾಲೋಡ್ಲ ಆ ಮೂಜಿ ಉತ್ಸವ ಮೂಡು ನಡ್ತೊಂದಿತ್ತು ಈ ಒಂಜಿ ಅಜಲಾಡಿ ಬುಡುದ ಮಾಮಲ್ಲ ಮನೆತನದ ಕಟ್ಲೆಲೇನು ಆಚರಣೆಲೆ ನಡಪವೊಂದು ಪೋಪುನವು ಖಂಡಿತವಾದ್ಲ ಒರಿಯಾರ್ದ ಆಪುನಂಚಿತಿನ ಬೇಲೆ ಅತ್ತು ಅಂಚಾದ ಈ ಒಂಜಿ ಮಾಮಲ್ಲ ಕಜ್ಜನ ನಡಪ ಒಡುಂದಾಂಡ ಐಕೊಂಜಿ ಟ್ರಸ್ಟ್ ಬೋರ್ಡ್ ಅಂಚಿನ ಒಂಜಿ ಟ್ರಸ್ಟ್ನ ಮಂತದ ಆಯ್ತಾ ಮಲ್ಲ ಜವಾಬ್ದಾರಿಕೆನ ದೆತೊನ್ನಾರು ವಿಜಯ್ ಕುಮಾರ್ ರೈ ಮುಗೇರು ಮೇರೆ ಆರ್ ನಮ್ಮುಟ್ಟುಡುಲೇರು ಬಲ್ಯಾರೇನು ಪಾತೆರ್ಪಗ ಸರ್ ನಮಸ್ತೆ ಸರ್ ಅಜಲಾಡಿ ಬೇಡದ ಮನೆತನದ ಮಲ್ಲ ಒಂಜಿ ಜಬದಾರಿಕೆ ನೀರು ದೆತೊన్నారు ಅಂಚನೆ ಒಂಜಿ ಟ್ರಸ್ಟ್ದ ಮುತಾಲಿಕೆಲ್ಲ ದೆತೊಂದರು ಸರ್ ಎಂಚ ಈರ್ನ ಮುತಾಲಿಕೆಡಿ ಈ ಒಂಜಿ ಕಜ್ಜಲೆನ ನಡಪ ಒಂದು ಬೈದರು ಎಂದು ಎಂಕ್ ಸುರುಗು ಅಜಲಾಡಿ ಎಂಕ್ಲ ದುಂಬು ಬತ್ತೊಂದಿದ್ದೆ ಬತ್ತೊಂದಿತ್ತನ ಅಮ್ಮನಗಳನ್ನೊಟ್ಟಿಗೆ ಬತ್ತೊಂದಿತ್ತು ನಾವು ದುಂಬು ತಾವು ಎಂಕ್ ನೆನಪು ಆಂಡ ಅಪಗ ಈ ಕಂಡದ ಗೋರಿ ತಾವು ಆ ಪೊರ್ತುಡು ಪೂರ ಬರ್ಪಣಂಚಿನ ಸಂದರ್ಭ ಎಂಕ್ ತಿತ್ತಿದ್ದೆ ಅಂಡೆ ಎಂಕ್ಲೆಗೆ ಏನಾರು ದುಂಬು ಐನ ಜವಾಬ್ದಾರಿ ಜೊತೆ ಆರ ನಾವು ಏನಾರು ತಾಪೂಜಿಂದ ಪನ್ನೆಡ್ದು ಬುಕ್ಕ ಮುಲ್ಪದ ಕಟ್ಟುಗಟ್ಟಲೆಯಲ್ಲಿ ಉಂತೇರ ಬಳ್ಳಿ ಅನ್ಪನ ಒಂಜಿ ಇರಾದೇಟ್ ನಮ್ಮ ಐನ ಒಂದು ಜವಾಬ್ದಾರಿನ ಏನೊಂದು ದಿತೊಂಡೆ ಸಾಧಾರಣ 14-15 ವರ್ಷ ಹೊರತು ದುಂಬು ಆ ಒಂದು ಜವಾಬ್ದಾರಿ ಎಂಕ್ ಬರ್ತಂಡೆ ಅವಾಗ ಎಂಕನೆ ಮುಲ್ಪದ ವಿಷಯದ ಆಳ ಗೊತ್ತಿದ್ದೆ ಅಂದೆ ಏನು ಅಗಲ್ಟ ಮುಗುಲ್ಟ ಪಟ್ಟೆದಾಟ ಬುಕ್ಕ ಈ ಕೆಲವು ಮುಲ್ಪದ ವಿಷಯ ಗೊತ್ತಿತ್ತಿನ ಅಗಲ್ಟ ಒಂಜಿ ಕೇಂಡಿತ್ತು ಏನಾರು ತೀರ್ನ ಮಟ್ಟಿಗೆ ಅಜಲಾಡ್ತ ದೈವಲ್ನ ಒಂಜಿ ಆರಾಧನೆ ಮನ್ಪುನಂಚಿನ ಒಂಜಿ ಶಕ್ತಿನ ಆ ದೈವಲ್ ನಂಗೆ ಕೊಡ್ತೇವೆ ಎಂಕದಾಯ್ತಂದ ಎಂಕಲ್ನ ಒಂಜಿ ಎನ್ನ ಗ್ರಾಮಟು ಕುಕ್ಕುಮುಗೇರು ಉಳ್ಳಾಗಲ್ನ ಒಂಜಿ ದೇವಸ್ಥಾನ ಒಂಜಿ ಅರಾರೆ ತಿತ್ತಿನಂಚಿನ ಐನೊಂಜಿ ಜೀರ್ಣೋದ್ಧಾರ ಮಾಡ್ತಿತ್ತು ಐಟು ಒಂಜಿ ಕೆಲಸ ಮಾಡ್ಪಂಚಿನ ಇನ್ನು ಅಗ್ಲೊಂದು ಸೇವೆ ಮಾಡ್ಪಂಚಿನ ಒಂಜಿ ಅವಕಾಶ ಎಂಕ್ ತಿಕ್ಕಂಡು ಐಟು ಒಂಜಿ ಮುಕ್ತೇಶ್ವರ ಸ್ಥಾನಗಳ ಎಂಕ್ ತಿಕ್ಕಂಡು ಅಂತ ಏನು ಹೇಳ್ತಾರ ಐನೆಲ್ಲ ಒಂಚೂರು ಅನುಭವಗಳು ಇತ್ತು ಹೇಳ್ತಾರ ಈ ಜವಾಬ್ದಾರಿನ ಏನು ವಹಿಸೋಂಡೆ ಬುಕ್ಕ ನಮ್ಮ ಅಮ್ಮನ ಕುಟುಂಬದ ಅಮ್ಮನ ದೇವರನಾಗಲಿಂದ ಹೊಂಡುತ್ತೆ ಆರು ದುಂಬುರ್ತೆ ಪಂಡು ಇತ್ತೇರಿ ದಾಯ್ತ ವಿಷಯ ನಂಗೆ ಗೊತ್ತಿದ್ದೆ ಅಂಡೆ ಅಂಡ್ಲ ಆ ದೇವರನ ಲೀಲೆನ ಮತ್ತು ದೈವನ ಲೀಲೆನ ಗೊತ್ತಿದ್ದಿ ನಮಗೂ ಆ ಒಂದು ಶಕ್ತಿನಾಗಲಿ ಕೊರುತು ಮುಳ್ಪದ ಈತನೇಟಾಗ ಮುಳ್ಪದ ಒಂದು ಜವಾಬ್ದಾರಿನ ದೆತ್ತೊಂಚಿನ ಒಂಜಿ ಸಂದರ್ಭ ಎಂಕ್ ತಿಕ್ಕಿತಂಡು ಐಟಿ ಎಂಕ್ ಬೇಜಾರ್ಲ ಇದ್ದಿ ಐಟಿ ಒಂಜಿ ಎನ್ನ ಒಂಜಿ ಪುಣ್ಯ ಎನ್ನ ಒಂಜಿ ಭಾಗ್ಯ ಅಂತ ನೆನೆತೊಂತ ಈತನೇಟ ಎನ್ನು ಬೇಲೆ ಮಾಡ್ಕೊಂಡು ಬರ್ತದೆ ಅವು ಎನ್ನ ಒಂಜಿ ಆ ದೈವನ ಒಂಜಿ ಲೀಲೆ ನಂಡಿತು ಎನ್ನ ಒಂಜಿ ನಂಬುಗೆ ಅಂಚನೆ ಇತ್ತೆ ಮೂಜಿ ಪರ್ವಗಳು ಏನು ಇಪ್ಪನಾಡೆ ಮುಟ್ಟಾಗ ನಡತೋಂತೆ ಬರ್ತದಂಡು ಐಕೆ ಕಲೆಕ್ಷನ್ ಎಂಚ ಮಾಡ್ಕೊಂಡ ಒಂಜಿ ಮೆಂಬರ್ಗೆ ಈತನ ಮಂಡತು ಒಂಜಿ ತರಕಿಂದತ್ತು ಒಂಜಿ ತರಕಿ ಈತನ ಮಂಡತು ಒಂಜಿ ಮಾಡ್ತದೆ ಐನು ಕಲೆಕ್ಷನ್ ಮಾಡ್ತದೆ ದೈನ ಇನ್ಕಮ್ ಇದ್ದಿದ್ದು ಎಟ್ಟು ಖಾಲಿ ಭಾರತ ಒಂಜಿ ಇನ್ಕಮ್ ಮಾತ್ರ ಉಳ್ಳ ಐಟು ನಮ್ಮ ದಾಲ ಮಾಡ್ಕೊಂಡ ಸಂದರ್ಭ ಇದ್ದಿ ಅಂಚ ಐಕೆ ಬೋಡತ್ತು ನಮ್ಮ ಕಲೆಕ್ಷನ್ ಮಾಡ್ತದೆ ಐಕೊಂಜಿ ವರ್ಷೋರು ಈತ ಖರ್ಚಿನ ಮಂಡತು ಐನು ಈತನೇಟ ಆ ದೇವನ ದಯಟ್ಟು ಈತನೇಟ ಮೇಂಟೈನ್ ಮಾಡ್ತಂದು ಬರ್ತದ ಅಂಚನೆ ನನ್ನ ದುಂಬುಗೂ ಎಂಚ ಆಪುಣ ನಡ್ಪನ ಅವು ದೈವ ಇತ್ತೆ ಅಂಡ ಇತ್ತೆದ ಈ ಪೊರ್ತುಗಾಣಗ ಎಂಕ್ಲೆಗ ಒಂಜಿ ಮುಲ್ಪದ ಒಂಜಿ ಇಲ್ಲಿನ ಒಂಜಿ ಜೀರ್ಣೋದ್ಧಾರ ಮನ್ಪೊಡು ಅನ್ಪನ ಒಂಜಿ ಇರಾದೆ ಮಾಂತ ಎಂಕ್ಲ ಕುಟುಂಬದಗಳೆಲ್ಲ ಇತ್ತುಂಡು ಮಾಂತೇರಗಳ ಇತ್ತುಂಡು ಅವು ಐಕೆ ಆ ಕಾಲ ಕೂಡ್ತು ಬತ್ತಿದ್ದೆ ಅಂಡು ಈ ಪೊರ್ತುಗಾಣಗ ಅವು ಕೂಡ್ತು ಬತ್ತನಂದು ಎನ್ನ ಒಂಜಿ ಅನಿಸಿಕೆ ಅವು ಕೂಡ್ತು ಬತ್ತನಿಲ್ಲ ಐಕೆ ಆ ದೇವರನಾಗಲ ಒಂಜಿ ಬೆರೆಸಾಯ ಇದ್ದೆ ಅಂತ ನಮ್ಮ ಒಂಜೇಗಲ ಜಪ್ಪರೆ ಸಾಧ್ಯ ಇದ್ದಿ ಆನಂದ ಇತ್ತನಲ್ಲ ಐಕೆ ನಮ್ಮ ಕುಟುಂಬದ ಸದಸ್ಯರು ನಮ್ಮ ಜವನೇರು ಪುರ ಸೇರುವಂತು ಮಾಂತೇರ್ನ ಸಹಕಾರ ಇಡ್ತಾರ ಇನ್ನಿತ್ತೆ ನಮ್ಮ ಒಂಜಿ ಒಂಜಿ ಬೂಡ್ದು ಒಂಜಿ ಇಲ್ಲನ್ನು ಕಟ್ಟುನಂಚಿನ ಒಂಜಿ ಸಂದರ್ಭ ನಂಗೆ ಬರ್ತದಂಡು ಅವು ನಮ್ಮ ಪುಣ್ಯ ಐನ ಅವು ಆ ಹಿರಿಯಾಗಳನ್ನ ಇತ್ತೆ ಹಿರಿಯ ಐತೆ ಐನಂಚಿನ ಪುಷ್ಪ ದೊಡ್ಡೊಳ್ಳೇರು ಅಂಚನೆ ಮಸ್ತ್ ಹಿರಿಯಾಗಳನ್ನಾಗಲು ಇತ್ತೆ ಉಳ್ಳೇರು ಆನಂದ ಇತ್ತಲ್ಲ ನಂಗೆ ಆ ಜವಾಬ್ದಾರಿಯನ್ನು ಕೂರ್ನೇನು ಹೆಂಗೆ ತೆನ್ನ ಮಟ್ಟಿಗೆ ನೀತಿನಾಟ ಮಾಡ್ತಂತ ಪೋತೆ ನಮ್ಮ ಒಂಜಿ ಆಶಯದ ಆಯ್ತಂದ ಇಲ್ಲೊಂಜಿ ನಮ್ಮ ನೆಪ್ಪಂತಂಚಿನ ಒಂಜಿ ಪೊರ್ಲುಟು ಆ ಇಲ್ಲೊಂಜಿ ಮೂರ್ತಿ ಬರ್ತದಂಡು ಐಕೆ ದೇವರನ ಸಹಾಯ ದೈವ ಸಹಾಯ ಇದ್ದೆ ಅಂತ ಸಾಧ್ಯನೇ ಇದ್ದೆ ಅಂಡು ಎಂಕ್ಲೇಡ್ ತಾತ ಇಂಚಿನ ಒಂಜಿ ಬೂಡು ನಮ್ಮ
ಬೂಡುಟು ನಂಗೆ ಒಂಜಿ ಅಂಜಿ ರಡ್ಡು ಒಂಜಿ ಪೇರು ಬರ್ಪುನ ಸಂದರ್ಭ ಒದಗಿಸಾತ್ ಕೊರ್ಪೇರು ನನ್ಪುನ ಎಂಕಲ್ನ ಕರೆಕ್ಟ್ ಇದ್ದೆ ಆನಂದಿತ್ತು ನಾವು ಒದಗಿತು ಬರ್ತದೆ ಒದಗಿತು ಬರುವುದು ಅನ್ಪುನ ನಮ್ಮ ಒಂಜಿ ನಂಬಿಕೆ ಆ ನಂಬಿಕೆಗೆ ಈತ ನಮ್ಮ ನಮ್ಮಂಚಿನ ದೈವಲು ನಮ್ಮನ್ನು ಬಿಡ್ತು ಬಾರ್ತಿದ್ದೀರಿ ನಮ್ಮ ಒಂಜಿ ಇಚ್ಛೆದಾಯ್ತು ಅಂದಂಡ ನಮ್ಮ ಒಂಜಿ ಪ್ರಾರ್ಥನೆದಾಯ್ತು ಅಂದಂಡ ನಮ್ಮ ನಂತರಗಳ ಈ ಬೂಡು ಬೆಳಗೊಂತೆ ಪೋಡು ಆವಡು ಸರಿ ನಾ ಜವಾಬ್ದಾರಿ ಕೇಳು ಬಾರಿ ಮಲ್ಲ ಒಂದು ತರವಾಡದ ಜವಾಬ್ದಾರಿನ ಜೊತೆಂದು ಪೋಪು ಅನ್ಸುತ್ತೆ ನಮ್ಮ ಮಲ್ಲ ಮನಸ್ಸು ನೀರು ಮಲ್ತದರ ಅಂಚನೆ ಜವನೇರು ಏರು ನೋಡ್ತದ್ದು ಸಕಾಯನು ಮಲ್ತೊಂದು ಪೋತೇರು ಥ್ಯಾಂಕ್ ಯು ಸರ್ ಎಂಕಲ್ ನೋಟು ಗೀತ್ ನೇಟ ಪಾತಿರ್ನಿ ಅಜಲಾಡಿ ಬೀಡದ ಮನೆತನದ ತರವಾಡದ ಇಲ್ಲದ ಜೀರ್ಣೋದ್ಧಾರದ ಮಮಲ್ಲ ಜವಾಬ್ದಾರಿಕೆನು ಪುಗೇಳ್ದು ಪಾಡೊಂದು ಬಾರಿ ಯಶಸ್ವಿಯಾದ ನಡಪಾಯಿನಾರು ನಮ್ಮ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾಯಿನಂಚಿತ್ತಿನ ಪ್ರಕಾಶ್ ಚಂದ್ರ ಆಳುವ ಮುಂಡೇಲು ಅಜಲಾಡಿ ಬೀಡು ಮೇರು ಈತೆ ನಮ್ಮೊಟ್ಟುಡುಲ್ಲಿರು ಬಲೆಯಾರೇನು ಪಾತೆರ್ಪಗ ಸರ್ ನಮಸ್ತೆ ಜೀರ್ಣೋದ್ಧಾರ ಸಮಿತಿದ ಮುತಾಲಿಕೆಯನ್ನು ತೆತ್ತೊಂದು ಬಾರಿ ಪೊರ್ಲುಡು ನಡಪಾಯಿನಂಚಿತ್ತಿನ ಒಂಜಿ ಕಜ್ಜ ನೀರು ಮಲ್ತದರು ಸರ್ ಈ ಪೊರ್ತುಡು ಏನ ಅನುಭವನ ಪಟ್ಟೊಂದಿಂದಾಣ ಈ ಒಂದು ಜೀರ್ಣೋದ್ಧಾರ ಈ 4 ವರ್ಷಡು ಸುಮಾರು ಕಷ್ಟವನ್ನು ಪಡೆಯುತ್ತಾ ಸುಮಾರು ನಮ್ಮ ಕುಟುಂಬದಲ್ಲಿ ಸೇರ್ಸಾರೆ ಭಾರಿ ಪ್ರಯತ್ನ ಮಲ್ತಾ ಅವು ಇನಿಕಣಗ ಸಫಲ ಆದುಂಡು ಯಥೋದಿಕ್ಕೆ ಪೋನಾಗ ಫಸ್ಟಿಗೆ ಮళ్ళీ ರಿಯಾಕ್ಷನ್ ತಿಕ್ಕದಿದ್ದೆ ಎಂಕ್ಲೆಗೆ ಅಂಡ್ ಬುಕ್ಕ ಇತ್ತು 17 ಜನ ಮೆಂಬರ್ನಗಳನ್ನು ಒಟ್ಟುಗೂಡಿಸಾದ ಈ ಒಂದು ಕಾರ್ಯಕ್ರಮ ನಡಪ ಒಂದುಲ್ಲ ಇನಿಕಣಗ ಈ ಕಾರ್ಯಕ್ರಮ ಸಂಪನ್ನವಾದುಂಡು ಈ 4 ವರ್ಷಗಳು ಎಂಕ ಈ ಒಂಜಿ ಜವಾಬ್ದಾರಿನ ಕೊರದು ಈ ಕುಟುಂಬದಾಗ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಜವಾಬ್ದಾರಿನ ಕೊರಿಯರು ನಂಗೆ ಗೊತ್ತಿಜ್ಜಾಂಡೆ ಈ ತೀರ್ಥಮಲ್ಲ ಜವಾಬ್ದಾರಿ ಕೊರ್ಪಿರ್ಬಂದು ಗೊತ್ತಿಜ್ಜಾಂಡೆ ಅಂಡ ಈತ ಜವಾಬ್ದಾರಿ ತಿಕ್ಕಿನ ದುಃಖ ಒಂದು ಯೋಗ ನಿನ್ಗೆ ಗ್ರಹಿತಂದು ಈ ತರವಾಡಿ ಇಲ್ಲೂ ಜೀರ್ಣೋದ್ಧಾರ ಮಾಡ್ಕೊಂಡ ಅವನು ಯೋಗನ ಗ್ರಹಿತೊಂದು ಸಂತೋಷದ ಒಪ್ಪಿಗೆ ಕೊರೊಂದು ಅಪ್ಪಗ ಏನು ಬ್ಯಾಂಗ್ಳೂರ್ ಇತ್ತೆ ಅಂಡಲ್ಲ ಈ ಸಂತೋಷವನ್ನು ಏನು ಸ್ವೀಕಾರ ಮಾಡ್ತದೆ ಈ ಒಂದು ಜವಾಬ್ದಾರಿನ ವಹಿಸಂದು ಇನ್ನು ಕಾರಣಗ ಮುಂಜಿ ತರವಾಡ ಇಲ್ಲದ ಈ ಒಂದು ಜೀರ್ಣೋದ್ಧಾರ ಭಾರಿ ಒಂದು ತೃಪ್ತಿ ಕೊಡೊಂದುಂಟು ಪಂಡ ಪೂರಾ ಜನ ಕುಟುಂಬದಾಗ ಪೂರ ಒಟ್ಟು ಸೇರಿದು ಕುಟುಂಬದ ಬಂಧುಗಳನ್ನೆಲ್ಲ ಪೂರ ಒಟ್ಟು ಸೇರಿದು ಈ ಒಂದು ಕಾರ್ಯಕ್ರಮವನ್ನು ಯಶಸ್ವಿಗಳು ಸೇರಿ ಪೂರ ಜನ ಸಹಕಾರ ಮಾಡ್ತೀರಿ ಆಗಲಿಗೆ ಹೃದಯಪೂರ್ವಕವಾದ ಅಭಿನಂದನೆ ಕೊಡೊಂದು ಈ 4 ವರ್ಷಗಳು ಇಲ್ಲಿ ಬಿಡ್ದು ತುಂಬ ಸ್ವಂತ ಇಲ್ಲಿ ಬಿಡ್ದು ಈ ಒಂದು ರಾತ್ರಿ ಬಗ್ಗೆ ಕೆಲಸ ಮಾಡ್ಕೊಂಡು ಸುರುಕು ಪಣಿತ ನಿರುತ್ಸಾಹ ಇತ್ತಲ್ಲ ಪಂಡಕ್ಕೆ ಮುಕ್ಕ ಆ ನಿರುತ್ಸಾಹವನ್ನು ಪೂರ ನಿವಾರಣೆ ಮಾಡ್ತದೆ ಆ ದೇವರು ನಂಗೆ ಅನುಗ್ರಹ ಮಾಡ್ತು ಕೊಡ್ತೀರಿ ಈ ನಾಳೆ ದಿನಂತ ಒಂದು ಕಾರ್ಯಕ್ರಮ 26 ಶುರುವಾಗೊಂಡು 26 27 ಗೃಹ ಪ್ರವೇಶದ ಶುಭ ಕಾರ್ಯ ಅವಳ ಆ ಒಂದೊಂದು ಪೊರ್ಲ ಗಂಟೆ ಅವಳು ಉಂಟು ಉದ್ದೇಶಂಕುಂಡು ಅಂಡ ಈ ದೇವರ ನಗಲು ಗುರು ಹಿರಿಯನ ಆಶೀರ್ವಾದಡು ಇದು ಪೂರ್ಣ ಧೈರ್ಯ ವಿಶ್ವಾಸ ಎಂಕ್ಳಿಗೆ ಬರ್ತದೆ ನಿಲ್ತದೆ ಹಿಡಿದಾದ ಮಂಜಿ ದುಂಬು ಮುಳಿತ ಎಲ್ಲ ಹೋದು ఒక ಓಡು ಪಾಡ್ದು ತಾತ್ಕಾಲಿಕ ಮಲ್ತಿತ್ತ ಪ್ರಶ್ನೆ ಚಿಂತನೋಡು ಒಂಜಿ ಆವಡು ಮಲ್ಪನ ಒಂದು ವಿಷಯ ಬರ್ತದೆ ಅದಕ್ಕಾದ್ರೆ ಎಂಗಳ ಯಾಕೆ ಸಂಪೂರ್ಣ ಎನ್ನ ಜವಾಬ್ದಾರಿ ಇಡ್ಲ ಬಾಕಿದೊಂದು ಜವಾಬ್ದಾರಿ ಇಡ್ಲ ಸಂಪೂರ್ಣమైన ಒಂಜಿ ಯಶಸ್ವಿ ಆತಂದು ದಯಮಂತಿದ್ದು ಪೂರ ಬಂಧು ಮಿತ್ರರು ಊರ್ದಗಳು ಪೂರ ಸಹಕಾರ ಕೊಡು ಈತು ಶೋಕುಡು ಒಂಜಿ ಈ ಒಂಜಿ ಇಲ್ಲಿ ಲಕ್ಕದು ಉಂತೊಡು ದಾಂಡ ಏತೋ ವರ್ಷದ ಕನ ಶ್ರಮ ಸಾಕಾರ ಆವಡು ದಾಂಡ ಅವು ಎಲ್ಲಿಯ ಬೇಲೆ ಅಂತೂ ಖಂಡಿತವಾದ್ಲ ಅತ್ತು ಇತ್ತೆ ಈತು ಶೋಕುಡು ಲಕ್ಕದುಂತು ದಿನಂಚಿತ್ತಿನ ಈ ಇಲ್ಲಿ ಒಂದು ಎಲ್ಲಂಚಿಡು ನವೀಕರಣ ಆದ ಶುಭಾರಂಭ ಆವೊಂದುಂಡು ಈ ಪೊರ್ತುಡು ಮೂಜಿ ದಿನತ ಕಾಲ ಒಂಜಿ ದೈವಲಿನ ಪ್ರತಿಷ್ಠೆ ಅಂಚನೆ ದೈವಗ ನೇಮಲ ನಡಪೆರೆ ಉಂಡು ನೆತ್ತ ಬಗೆಟ್ ಪೂರ ನಮಕ್ ತೆರಿಪಾದ ಕೊರಿಯರೆ ಈ ಒಂಜಿ ಜೀರ್ಣೋದ್ಧಾರ ಸಮಿತಿದ ಮುಂದಾಳತ್ವವನ್ನು ವಹಿಸೋ ನಂಚಿತ್ತಿನ ಪ್ರವೀಣ್ ಚಂದ್ರ ಆಳ್ವೇರ್ ನಮ್ಮೊಟ್ಟುಡುಲ್ಲಿರು ಬಲೆಯಾರಿನ ಪಾತೆರ್ಪಗ ಸರ್ ನಮಸ್ತೆ ಸರ್ ಈ ಒಂಜಿ ಮೂಜಿ ದಿನದ ಕಾಲ ನವೆಂಬರ್ 20 ಆಜಿರ್ದು ಆರಂಭ ಆದ ನವೆಂಬರ್ 28 ಮುಟ್ಟ ಮೂಜಿ ದಿನಟ್ ಮುಲ್ಪ ಬೇತೆ ಬೇತೆ ವೈದಿಕ ಅಂಚನೆ ತಾಂತ್ರಿಕ ಧಾರ್ಮಿಕ ವಿಧಿವಿಧಾನಲು ನಡಪೆರೆಗೊಂಡು ದಾದಪೂರ ಕಾರ್ಯ ಕಜ್ಜಲು ನಡಪುವ ಸರ್ ಈ ಮೂಜಿ ದಿನಟ್ ಸುಮಾರು 4 ವರ್ಷಗದುಂಬು ನಮ್ಮ ಅಷ್ಟಮಂಗಲ ಪ್ರಶ್ನೆ ದೀದು ಶಶಿಕಾಂತ್ ಪಂಡಿತ್ ಪನ್ಪುನಾರನ ಮುಖಾಂತರ ಅಷ್ಟಮಂಗಲ ಆತದು ಐನ ಪ್ರಕಾರ ನಡತದು ಬತ್ತ ನೀಡಮುಟ್ಟ ಐಕ್ ವಾಸ್ತುಶಿಲ್ಪಿಯಾದ ನಮ್ಮ ವಾಸ್ತುಶಿಲ್ಪಿ ಬೆದ್ರಡ್ಕ ಶ್ರೀ ರಮೇಶ್ ಕಾರಂತರ್ನ ಆರ್ನ ನೇತೃತ್ವ ನಡತದೆ ಎಲ್ಲಂಜಿ ನಡಪುಣಂಚಿನ ಕಾರ್ಯಕ್ರಮ ಬ್ರಹ್ಮಶ್ರೀ ವೇದಮೂರ್ತಿ ತಂತ್ರಿಲು
ಸುಬ್ರಹ್ಮಣ್ಯ ಬಳ್ಳುಕರಾಯರು ಕೆಮ್ಮಿ ಸುಬ್ರಹ್ಮಣ್ಯ ಬಳ್ಳುಕರಾಯರನ್ನ ನೇತೃತ್ವದ ನಡಪೆರೆ ಇರುವತ್ತಾಜೆಗೆ ವಾಸ್ತು ಹೋಮ ವಾಸ್ತು ಪೂರ ಪ್ರಕ್ರಿಯೆ ಪೂರ ಎಲ್ಲ ನಡಪೆರೋಂಡು ಎಲ್ಲ ಅಂಜಿ ಬುಲ್ಪುರ್ದು ಬುಕ್ಕ ನಮ್ಮ ಇಲ್ಲಕ್ಕೆಲ್ಲ ಕಾರ್ಯಕ್ರಮ ನಡಪೆರೋಂಡು ವೆಂಕಟರಮಣ ಸೇವೆ ಮಲ್ತು ನಂಚಿನ ಮುಡಿಪು ಸೇವೆನು ತಿರುಪತಿಗೆ ಒಂಜಿ 4 ದಿನಕ್ಕೂ ತುಂಬ ಒಪ್ಪಿಸೋದು ಎಲ್ಲ ಅಂಜಿ ಬೊಲ್ಪು ಮುಲ್ಪ ತಿರುಪತಿ ದೇವರನ್ನ ವೆಂಕಟರಮಣ ಸೇವೆ ಮಲ್ತದು ಮುಡಿಪು ಕಟ್ಟದು ಇಲ್ಲೊಕ್ಕೆಲ್ಲ ಆದು ಮಧ್ಯಾಹ್ನ ಪೂರ ಅನ್ನ ಸಂತರ್ಪಣೆ ಪೂರ ಮಾಡ್ತದೆ ಅಂಚ ಇಲ್ಲೊಕ್ಕೆಲ್ಲ ಆದು ನಮ್ಮ ಕಲ್ಲುಟ್ಟಿ ದೈವ ಈತನೇಟ ಪಿದೈ ಕ್ಷೇತ್ರ ಹೊಡಿತಂಡು ಅವು ಪ್ರಶ್ನೆದ ಪ್ರಕಾರ ಉಲೈ ಬರೋಡು ಅನ್ಪುಣ ಆ ಓಡು ಅನ್ಪುಣ ಚಿಂತನೆ ಬರ್ತಂಡು ಆ ಪ್ರಕಾರ ಉಲೈ ಕಲ್ಲುಟ್ಟಿನ ಪ್ರತಿಷ್ಠೆ ಮಾಡ್ತದೆ ಚಾವಡಿತನ ದೈವಲನ ಆಯುಧಲೇನು ಪೂರ ನಮ್ಮ ಅಲ್ಪ ಪ್ರತಿಷ್ಠೆ ಮಲ್ಪೇರುಂಡು ನಮ್ಮ ಚಾವಡಿಲಿ ಅವಿರದು ಬುಕ್ಕ ಅನ್ನ ಸಂತರ್ಪಣೆ ಚಾವಡಿಡು ಜಾವತೆ ದೈವ ವರ್ಣರ ಪಂಜೂರ್ಲಿ ಇತ್ತೆ ನನ್ನ ಕಲ್ಲುಟ್ಟಿ ಬರ್ಕೊಂಡು ಇನ್ನಿತರ ಪರಿವಾರ ದೈವಲು ಚಾವಡ್ಡು ಬರ್ಕೊಂಡು ಐದು ಬುಕ್ಕ ವನಸ್ಸು ಪುರ ಆದು ಒಂಜಿ ತುಳು ಅಪ್ಪೆ ಕೂಟದ ಪುತ್ತೂರದ ಕೂಟದ ತಾಳಮದ್ದಲೆ ನಡಪೇರುಂಡು ಐಕು ದುಂಬು ನಮ್ಮ ಪರಮ ಪೂಜ್ಯ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಬರ್ತದೆ 14 ಗಂಟೆಗೆ ಇಡೆ ಬರ್ಪೆ ಬಂತೀರಿ ಒಡಿಯೂರು ಕ್ಷೇತ್ರದ ಬರ್ತದು ನಂಗೆ ಆಶೀರ್ವಚನ ಮಲ್ಪೇರುಂಡು ಮುಖ ಸಭಾ ಕಾರ್ಯಕ್ರಮ ಅಂದ್ರೆ ಗೌರವ ಉಪಸ್ಥಿತಿ ಮಾತ್ರ ಮಲ್ತದೆ ಅಂಕಲ ಅವು ದಾಯ ಪಂಡ ಒನಸದ ಟೈಮ್ ಏನಿರ್ದೆ ಅಲ್ಪ ಸಮಯ ಇಪ್ಪಂದು ಮಲ್ಪನ ದೃಷ್ಟಿಡು ಅಂಕಲ ಪ್ರೀತಿಡು ಆಹ್ವಾನ ಮಲ್ತ ಮುಕ್ಕೊಂದು ವಿಶೇಷದಾದ ಬಂಡ ರಾಜೇಂದ್ರ ರಾವ್ ಮಾಯ್ಪಾಡಿ ರಾಜವಂಶಸ್ಥರು ಮಾಯ್ಪಾಡಿ ಅರಮನೆ ಅನ್ನುವನ್ನಾಗ ಆರೆಗಲ್ನೆಕ್ಕಲ ದಾದ ಕನೆಕ್ಷನ್ ಅನ್ಪುನವು ಒಂದು ವಿಚಾರ ಉಂಡು ದುಂಬು ಆಡಳಿತ ಮಲ್ಪನಾಗ ಮಾಯ್ಪಾಡಿಗಳ ಈ ಬೂಡುಗಳ ಅರಸರನ್ನ ಆ ಮಾಯ್ಪಾಡಿದ ಅರಸರಿಗಳ ಈ ಬೂಡುಗಳ ಬಲ್ಲಾಳ್ರನಾಗಲಿ ಸಂಬಂಧ ಇತ್ತಂಡು ಆಪಗ ಮಾಯ್ಪಾಡಿದಾಗಲಿ ಹಿರಿಯನಾಗ ಬಂದಾಗ ಆರ್ನ ಒಟ್ಟಿಗೆ ರಕ್ತೇಶ್ವರಿ ದೈವ ಇಡೀ ಬೈದುಂಡು ಇದು ಮಾಯ್ಪಾಡಿಗಳ ಇಡಗಳೈತನ ಸಂಬಂಧ ಮುರಡಿ ಪೋಯ ಅಂಕಲದು ಇನ್ನೊಟ್ಟಿಗೆ ಬರೋದು ಬರ್ತವೆ ಅಂತೀರಿ ಅವ್ರಲ್ಲ ಭಾರಿ ಪ್ರೀತಿದೆ ಅವ್ರು ಒತ್ತೊಂಡಿರು ಆ ಸಂಬಂಧ ಎತ್ತಿನ ನಿರ್ಧಾರ ಅವ್ರು ಬರ್ತಾನೆ ಅಂಚನೆ ಹಿರಿಯರಾಯನಂಜಿ ಬಂಟ ಸಮಾಜಡು ನಮ್ಮ ಮಿನಿಸ್ಟರ್ ಆದ ಮುಖ ಬೆಳ್ಳಿಪಾಡಿಗಳ ನಮ್ಮ ಅಜಲಾಡಿಗಳ ಭಾರಿ ಸಂಬಂಧ ಅಲ್ಲ ಉಂಡು ಅಂಚೆ ಹಿರಿಯರಾಯನ ಬೆಳ್ಳಿಪಾಡಿ ರಮಣಾತ್ರೇಗಳನ್ನ ಎತ್ತೀರು ಅದಕ್ಕೆ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿರು ಸಂಸದರು ಮತ್ತು ಬಂಟ ಸಮಾಜದಾಗಲಿ ಮಾತ್ರ ಪಾರ್ದನೆ ಅವು ಕ್ವಶನ್ ಬರು ದಾಯೆಂದು ಅಂಡ ಬಂಟ ಸಮಾಜದ ಮಲ್ಲ ಇಲ್ಲ ಅದು ನಮ್ಮಲ್ಲ ಇಲ್ಲ ಬೂಡು ಅಂಜ ಅಗ್ಲೇನು ಒಂಜಿ ಬತ್ತದ ಒಂಜಿ ಗೌರವಿಸುವ ಕೆಲಸ ಮಾತ್ರ ಮಲ್ಪುಗ ಅನ್ಕೊಂಡು ಇಂಕ್ಲ ಉದ್ದೇಶ MLC ಅದು ಮಂಜುನಾಥ ಬಂಡಾರ್ಲ ಮಲ್ಪಿರಿ ನಳಿನ್ ಕುಮಾರ್ ಕಟೀಲ್ ಪೂರ ಬರ್ಪೆ ಅಂತೀರಿ ಶಕುಂತಲಾ ಶೆಟ್ರು ಬರ್ಪೇರಿ ಮಲ್ಲಿಕಾ ಪ್ರಸಾದ್ ಬಂಡಾರ್ಲ ಬರ್ಪೇರಿ ಹಿರಿಯರಾಯನ ನಮ್ಮ ಹರಿಯಡ್ಕದ ಚಿಕ್ಕಪ್ಪ ನಾಯಕರೆಲ್ಲ ಬತ್ತದ ಪ್ರೀತಿಡ್ ಬರ್ಪೆ ಬಂತೀರಿ ಮತ್ತೊಂದು ವಿದ್ಯಾರಶ್ಮಿದ ಸಂಚಾಲಕರೇನ ಸೀತಾರಾಮಯ್ಯಕಲ್ಲ ಬರ್ಪೆ ಅಂತೀರಿ ಪಟ್ಟೆಗೆ ಒಂಜಿ ಮರ್ಯಾದೆ ಕುರುಡು ಆ ಇಲ್ಲಿಗೆ ಒಂಜಿ ನ್ಯಾಯ ಕುರುಡು ದುಂಬು ಮಲ್ತನಾಗಲಿಗೆ ಅವು ಅಂಚೆನೆ ನಮ್ಮ ನಡಪುಡು ಅನ್ಕೊಂಡು ಇಷ್ಟಿಟ್ಟು ಬಾಲಕೃಷ್ಣ ಶೆಟ್ಟರು ಹರೇನು ಬರ್ರೆ ಅಂತ ಅವ್ರು ಭಾರಿ ಪ್ರೀತಿ ಅವ್ರು ಒತ್ತೊಂದು ಬೇರೆ 27ಕ್ಕೆ ಇಲ್ಲಕ್ಕೆಲ್ಲ ಅದು ಪ್ರತಿಷ್ಠೆ ಅದು ಒನಸ್ಸಾದು ಬೈಯಾಗ ನಮ್ಮ ಕಲ್ಲುಟ್ಟಿ ದೇವಿಗೂ ವಿಶೇಷ ನೇಮ ಈತನಟ ಮುಳ್ಳು ಕಲ್ಲುಟ್ಟಿ ನೇಮ ಆತಜಿ ಹಾಂ ಅವು ಒಂಜಿ ದಾದ ಬಂಡ ಅಲ್ಪಾರ್ದಿತ್ತದು ದುಂಬಾತನದ ಅದು ಗೊತ್ತಿಜ್ಜಿ ಅಲ್ಪಾರ್ದು ಉಲೈ ಬತ್ತನಲ್ಲೇ ಕೊಡು ಒಂಜಿ ವಿಶೇಷ ಎಲ್ಲ ಹಾಕೋಲ್ಲ 28 ಪಿಲಿಭೂತದ ನೇಮ ನಡಪೆರೆ 28 ವರ್ಷಂ ಪ್ರತಿಯಾಪಣ ಪಿಲಿಭೂತ ನೇಮ ಅದು ಅನ್ನ ಸಂತರ್ಪಣೆ ಅದು ಜಾಲಡ್ ಇಲ್ಲದ ಉಲೈದ ಜಾವದೇಗಲ ವರ್ಣರ ಪಂಜುರ್ಲಿಗಳ ನೇಮ ನಡಪೆ ಉಲೈ ನೇಮ ನಡಪುಣಿಗೆ ದುಂಬು ಎಂಕ್ಲೆಗೆ ತೊಟ್ಟಿಲು ಜೊತ್ತೊಂದು ಬತ್ತನ ಒಂಜಿ ಮಲೆದಕ್ಕಮ್ಮ ಅಂದುಳ್ಳೇರು ಅವು ಅರೆಗೆ ಅಗೆಲ್ಲ ಯಾರುಂಡು ಉಳೈ ಹಿರಿಯಾಗಲೇ ಬಳಸೋಣ ಪಂದು ಅರೆಗೆ ದುಂಬು ಅಗೆಲ್ಲ ಬಳಸೋದು ಬುಕ್ಕ ಹಿರಿಯಾಗಲೇ ಬಳಸ್ತಾರೆ ಅಂಕಲ್ನ ನೋಡ್ತಾ ಕ್ರಮ ಈತು ವರ್ಷದ ಕನ ಸಕಾಯ ಸಕಾರ ಆವುಡು ಅಂದಂಡ ಐಟ್ ಈ ಜೀರ್ಣೋದ್ಧಾರ ಸಮಿತಿದ ಬೇಲೆ ಬಾಮಲ್ಲವು ಅಂಚಾದು ಪುನಗ ಇತ್ತೆ ನಮ್ಮೊಟ್ಟುಡು ಈ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯದರ್ಶಿಲ ಐನಂಚಿತಿನ ರಕ್ಷಿತ್ ರೈ ಮುಗೇರು ನಮ್ಮೊಟ್ಟುಡುಲೇರು ಬಲೆ ಅರೇನು ಪಾತಿರ್ಪಗ ಸರ್ ನಮಸ್ತೆ ಸರ್ ಈತು ಮಲ್ಲ ಒಂಜಿ ಕಜ್ಜದ ಪಿರೌಡು ನಿಖಿಲ್ನ ಶ್ರಮ ಇನಿಕಾನಗ ಲಕ್ಕದು ತೋಜೊಂದುಂಡು ನೆತ್ತ ಪಿರೌದ ಬೇಲೆದ ಬಗೆಟ್ ಪಾತಿರು ನಿಂದಾಂಡ ದುಂಬು ಒಂಜಿ ಮೂಲಂಜಿ ಫ್ಯಾಮಿಲಿ ಮೀಟಿಂಗ್ ಫ್ಯಾಮಿಲಿ ಗೆಟ್ ಟುಗೆದರ್ದ ಲೆಕ್ಕ
ಆ ಗೆಟ್ ಟುಗೆದರ್ಡ್ ಮಾತ ಕುಟುಂಬದ ಒಂಜಿ 10 ಜನಕ್ಕುಲು ಬಿನ್ನೇರ್ನಗ್ಲಿ ಮುಲ್ಪ ಪುಟ್ಟುನಗ್ಲಿ ಪೂರ ನಮ್ಮ ಸೇರ್ದಿತ್ತ ಸೇರ್ದಿಪ್ಪುನಾಗ ಗೆಟ್ ಟುಗೆದರ್ ಬಾರಿ ಪುರ್ಲಾದ ಬತ್ತಂದು ಇಲ್ಲಿ ಮಾತ್ರ ಬಾರಿ ಪರತ್ತಾದಿತ್ತನ ಆ ಟೈಮುಡು ಮಾತೇನಲ್ಲ ಅಭಿಪ್ರಾಯ ಒಂಜೆ ಬತ್ತಂದು ನಮ್ಮ ಇಲ್ಲಿನ ನಿನ್ನೆ ನಮ್ಮ ಅಜ್ಜಿನ ವ್ಯವಸ್ಥೆ ಇಂಚನೆ ಅಂಡ ಒಂದು ಸರಿಯತ್ತು ನಮ್ಮ ನಿನ್ನ ಮುಂದುವರಿಸೋಡು ಪನ್ಪುನ ಬಾರಿ ಚರ್ಚೆ ಆನೆ ಆ ಚರ್ಚೆ ಆದ ಅಣಿಯ ಒಂಜಿ ಸಮಿತಿ ನಿರ್ಮಾಣ ಆ ಸಮಿತಿದ ಮುಂದಾಲತ್ತು ನಮ್ಮ ಪ್ರಕಾಶ್ ಚಂದ್ರ ಇಕ್ಕಲು ಮುಂಡೇಲು ಅಧ್ಯಕ್ಷರಾದ ಅರ್ಧೆ ತೊಂಡೇರು ಕಾರ್ಯದರ್ಶಿ ಆದ ಎಂಕ್ ಜವಾಬ್ದಾರಿ ಆಂಡ್ ಅಂಚನೆ ಟ್ರೆಜರರ್ ಆದ ನಳಿನ್ ಕುಮಾರ್ ಶೆಟ್ರ್ ನಮ್ಮ ಸವಣೂರು ಮುಗೇರ್ದಾರ ಆರ್ದೆ ತೊಂದು ಕೊಂಚ ಆತ ಸಮಿತಿದ ರಚನೆ ಆಂಡ್ ಆ ಸಮಿತಿದ ರಚನೆ ಐನೇರ್ದು ಬೊಕ್ಕ ಈಗ ಭಾರಿ ಪುರ್ಲದ ಬೆಂಬಲ ತಿಕ್ಕಂಡೆ ಆ ಬೆಂಬಲ ತಿಕ್ಕಿದ್ದು ನಮ್ಮ ಇನ್ನೊಂದು ಸುರೂಕಾದ ನಾಗದೇವರನ್ನ ಬೇಲಮಂತ ನಾಗದೇವರನ ಜೀರ್ಣೋದ್ಧಾರದ ಐನ ಕಟ್ಟೆ ಅದು ಅವು ಒಂಜಿ ಮೂಡ್ದು ಬರ್ತನೆ ಐದು ಬೊಕ್ಕ ಒಂಜಿ 3 ವರ್ಷ ದುಂಬು ಒಂಜಿ ದಿನ ನಿಘಂಟು ಮಂತದ ಜನವರಿ 21ನೇ ತಾರೀಕಿಗೆ ಇಲ್ಲಿನ ಬಿಚ್ಚದ ಬೊಕ್ಕ ಐನ ಹಂತ ಹಂತವಾದ ಆ ರೀತಿ ಕೂಡ ಐಕ ಬೋಡಾಪನ ವ್ಯವಸ್ಥೆಯಲ್ಲಿ ಪೂರ ಕ್ರೋಢೀಕರಣ ಆದ ಮಾತಾ ಕುಟುಂಬದಾಗಲಿ ಭಾರಿ ಪೊರ್ಲು ನೆಟ್ಟು ಸೇರ್ದು ಆ ಇಲ್ಲಿನ ನಂಗೆ ಈತ ಪೊರ್ಲು ಮೂಡ್ದು ಬರಿಯರ ನಂಗೆ ಸಹಕಾರ ಅಂಡೆ ಇನ್ನಿಲ್ಲ ತುಳೇನಿ ನಮ್ಮ ಈ ಇಲ್ಲದ ಸುತ್ತಮುತ್ತ ಇರುವ ವಾತಾವರಣ ತುಯ್ಯಾರನ ನಮ್ಮ ಕುಟುಂಬದಾಗಲಿ ಒಂದೊಂದು ವ್ಯವಸ್ಥೆ ಒರಿ ಜವಾಬ್ದಾರಿ ತಂದು ಮುಳ್ಳುಳ್ಳೇರಿ ಅಂಚದು ಆ ಅಗ್ಲ ಪೂರೆರ್ನಲ್ಲ ಸಹಕಾರ ಇತ್ತಿನಿರ್ದಾದ್ರೆ ನಂಗೆ ಮುಳ್ಳು ಕುಡ್ದು ಈತ ಪುರ್ಲ ಆಯರಾಂಡ್ ಅಲ್ಲ ಈಗ ಬೋಡಾಪನ ವ್ಯವಸ್ಥೆ ಎಲ್ಲ ಕ್ರೋಢೀಕರಣ ನಂಗೆ ಶಾರ್ಟೇಜ್ ಆಯ್ನಿಗೆ ನಲ್ಲ ಕೂಡ್ದು ಬರೋದು ನಾ ಧೈರ್ಯ ಕುಟುಂಬದಾಗಲಿದ್ರೆ ಉಂಡು ಅಂಚಾದ ನಂಗೆ ಈತ ಪುರ್ಲು ಮನ್ಪೇರಾಂಡ್ ಎಲ್ಲದ ಕಾರ್ಯಕ್ರಮಗಳಾತೆ ಒರಿ ಒಂದೊಂದು ಜವಾಬ್ದಾರಿ ನಿಂತೆ ತಂದು ಐನ ಆತ ಪುರ್ಲ ಆ ಕಾರ್ಯಕ್ರಮ ಮನ್ಪೇರು ಮನ್ಪುನ ಒಂಜಿ ವಿಶ್ವಾಸ ಅಲ್ಲ ಅಂಡ ಎಂಕ್ ಇನಿ ಒಂಜಿ ಅಚಾತುರ್ಯ ನಡುಟು ಬರ್ತೇನೆ ಎಂಕ್ಲೊಂಜಿ ಜಾಯ್ತಂದು ಮಂಡ ಇನಿ ಕುಟುಂಬ ಎಂಕ್ಲೊಂಜಿ ಪುಂಜು ಹೊಡೆದು ಬೆಳಗ್ಗಿಂದು ಮಾಲ್ಯದ ಅಕ್ಕಮ್ಮ ಒಂದು ಫಸ್ಟ್ ದ ಪೊಂಜು ಅಂಚನೆ ಒಂಜಿ ಪೊಂಜು ಒಂಜಿ ಫ್ಯಾಮಿಲಿ ಮೀಟಿಂಗ್ ಎತ್ತೇವೆ ಆ ಪೊಂಜು ಫ್ಯಾಮಿಲಿ ಮೀಟಿಂಗ್ ಈ ಎಂಗ್ಲ ಈ ಸಮಿತಿ ನಿರ್ಧಾರ ಅಂಚನೆ ಒಂಜಿ ಪೊಂಜೋನ ಪುದರ್ಡ್ ಇನಿ ಯಜಮಾಂತಿನ ಒಂದೊಂಜಿ ಪೊಂಜೋನ ಪುದರ್ಡ್ ಎಂಕ್ಲ ಈ ಇನ್ವಿಟೇಷನ್ ಪಟ್ಟೊಂದುಲ್ಲ ಈ ಕಾರ್ಯಕ್ರಮ ನಡಪೊಂದುಲ್ಲ ಪುಷ್ಪಜೇರಿ ಅಂಚನೆ ಇಂಗ್ಲಿ ಇತ್ತದ ಪ್ರಚಾರ ಸಮೇತ ಒಂಜಿ ಪೊಂಜೋನ ಮುಖಾಂತರನೇ ಮಂತೊಂದು ವಿಡಿಯೋ ಬಂದ ದಯವಿಟ್ಟು ಪ್ರಾಮುಖ್ಯತೆ ಅದನ್ನ ಅಲ್ಲಿಯ ಕಟ್ಟದ ಸಂಸಾರ ಒಂಜಿ ಯಾವತ್ತಂದೆ ತುಳುನಾಡು ಮಾತ್ರ ಪ್ರಧಾನ ವ್ಯವಸ್ಥೆಗೆ ಪ್ರಶಸ್ತಿ ಅಲ್ಲಿಯ ಕಟ್ಟದ ಸಂಸಾರ ಅಲ್ಲಿಯ ಕಟ್ಟ ಇಂಚ ಬೆಲ್ಲ ಪುಣ್ಣ ಪುಣ್ಣು ನೋಡ್ತದ ಆ ಪುಂಜೋಕ್ಲೇ ಮುಲ್ಪ ಪ್ರತಿಯೊಂದೆಲ್ಲ ಪ್ರಾತಿನಿಧ್ಯತೆ ಉಂಡೊಂದು ಇರ್ನ ಮುಖಾಂತರ ಒಂಜಿ ತೋಜಿ ಎಂಗ್ಲಿಗೆ ಭಾರಿ ಖುಷಿ ಅಂದು ನನ್ನದೇ ಇಲ್ಲಿ ಬೆಳಗ್ಗಾಡೆ ನನ್ನದ ಫೀಲಿಗೆ ಒಂದು ಒರಿಯಾಡಂದು ಪನ್ಪುನ ಒಂಜಿ ಯೋಚನೆ ಇಲ್ಲಿನ ಮಂತದ ಏತು ತಪ್ಪು ಏತು ಸರಿ ಎಂಕ್ಲೆ ಗೊತ್ತಜ್ಜಿ ಜೋಯಿಸೇರಿ ಇಂಚ ಪಂಡೇರಿ ಎಂಕ್ಲ ಹುರಿಯಾಗ್ಲಿ ಇಂಚ ಪಂಡೇರಿ ಅಗ್ಲ ಮಾರ್ಗದರ್ಶನ ಪ್ರಕಾರ ಇಲ್ಲಿ ನಡಪ ಒಂದು ಬರ್ತೇನೆ ಅಗ್ಲ ಪಿರಾವಡೆ ಎಂಕ್ಲು ಹೋಗುದಿಲ್ಲ ಅಣ್ಣೊಂಚೂರು ಬೇಲೆ ಎಂಕ್ಲು ಶ್ರಮ ಜಾಸ್ತಿ ಪಡ್ತಾ ಅಂಚನೇನಾದ್ರೆ ಇಲ್ಲಿ ಮುಡ್ದು ಬರಿಯರ ಎಂಕ್ಲಿಗೆ ಅವಕಾಶ ತೆಗೆ ಅಂಚದ ಈ ಮುಖಾಂತರ ಪಂಪೆ ಎನ್ನ ಕುಟುಂಬದಗಳಿಗೆ ಮಾತೆಯನ್ನು ಧನ್ಯವಾದ ಪಂಡೊಂದುಲ್ಲೆ ನನಾತ ಲೆಕ್ಕ ಸಹಕಾರ ಮನ್ಪಲೆ ಪಂಡ ಒಂಜಿ ವ್ಯವಸ್ಥೆ ಪೊರ್ಲುಡು ನಡಪಡು ಅಂದಾಂಡ ಒಂಜಿ ಕಮಿಟಿದ ಹೊಂದಾಣಿಕೆ ಎಲ್ಲ ಬಾರಿ ಮುಖ್ಯ ಆಪುಂಡು ಅವಿತ್ತ ಜವಾಬ್ದಾರಿಕೆಯನ್ನು ದೆತ್ತೊನ್ನಲ್ಲ ಮಲ್ಲ ಬೇಲೆನೆ ಅಂಚದ ಮಾತೆಲ್ಲ ಸರಿ ದೂಗಿಸ ಒಂದು ಪೋಪುನವು ಮಲ್ಲ ಜವಾಬ್ದಾರಿಕೆ ಅವೆಲ್ಲ ಇರು ಪೊರ್ಲುಡು ಮಲ್ತದಾರು ಪನ್ಪುನೆಕ್ ಇನಿ ಈ ಸಾಕ್ಷಿಯಾದ ಇಲ್ಲಿ ತೋಜುದು ಬರೋದುಂಡು ಸೊಲ್ಮೇಲೆ ಸರ್ ಎಂಕ್ಲೊಂಟು ಪಾತಿರ್ನೆ ಗ್ರಹಣ ಕಾಲಡು ಸೂರ್ಯ ಚಂದ್ರರಿಗೆ ಒಂದು ಚೂರು ತೊಡ ಕಾಂಡಲ ಗ್ರಹಣ ಕರಿಬೊಕ್ಕ ಅವೇ ರೀತಿದ ಬೊಲ್ಪುನು ಭೂಮಿಗೆ ಪಟ್ವೇರು ಆ ಸೂರ್ಯ ಚಂದ್ರರು ಅಂಚನೆ ಈ ಅಜಲಾಡಿ ಬೀಡದ ಈ ಒಂಜಿ ತರವಾಡು ಇಲ್ಲದ ನವೀಕರಣದ ಕನ ಏತೋ ವರ್ಷದ ಆಂಡಲ ಒಂತೆ ತಡವಾದ ಆಂಡಲ ಬಾರಿ ಪೊರ್ಲುಡು ಆ ಕನಸು ನನಸಾದು ಇನಿ ಈ ಇಲ್ಲು ಮಿನ್ಕೊಂದುಂಡು ಈ ಅಜಲಾಡಿ ಬುಡುಡು ಧರ್ಮ ದೈವಲು ನೆಲೆಯಾವಡು ಧರ್ಮನು ಲೋಕೊರ್ಮೆ ಪಸರಿಸಡು ಅಂಚನೆ ಅಜಲಾಡಿ ಬುಡುದ ಕೀರ್ತಿಲ ನಾಲೂರುಗೂ ಪಸರಿಸಡು ಪಂತು ಸುದ್ದಿದ ಕಡೆರ್ದು ನಟ್ಟುನುವ ಸುದ್ದಿ ನ್ಯೂಸ್ಗಾದ ಲತೇಶ್ ವಿಟ್ಟನೊಟ್ಟಿಗೂ ಹೇಮಾ ಜಯರಾಮ್ ಸುದ್ದಿ ನ್ಯೂಸ್ ಪುತ್ತೂರು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜ್ಯುವೆಲರ್ಸ್.